ಸೋಲ್ಮೆಲು ಬೋರಿಲು ರಾಸಿ ಉಪ್ಪರೆವು ಅಂಡ ಮಾತ ಬೋರಿಲ್ಲ ಬಸವ್ಯಾಪುಜಿಗೆ ಅಂಚನೆ ಪೆತ್ತಲು ರಾಸಿ ಉಪ್ಪರೆವು ಮಾತ ಪೆತ್ತಲ್ಲ ಕಬಲ್ತಿ ಪೆತ್ತಾವರೆ ಸಾಧ್ಯ ಇಜ್ಜಿ ಮೊದಲೇ ಅಂಚನೆ ಮಾರ್ನಿಮಿದ ಪೊರ್ತುಡು ನಮ್ಮ ತುಳುವನಾಡಿಗೆ ಏತೋ ಏಸೋಲು ಜತ್ತು ಬರ್ರೆವು ಅಂಡ ಪಿಲಿ ಏಸ ಮಾತ ಏಸದ ಲೆಕ್ಕತ್ತು ಐತನೆ ಆಯ್ನ ಒಂಜಿ ಮಾನಾದಿಗೆ ಉಂಡು ಪಿಲಿತ್ತ ಏಸ ಬತ್ತನಂದಾಂಡ ಒರುವಲುಗು ಮಾತಿರ್ಲ ಪೋಪಿ ನಡಕೆ ನಡಿಗೆ ಉಂತವೇರು ಪಿಲಿ ನಲಿಕೆದ ಪೊರ್ಲುನು ತೂದೆ ದುಂಬತ್ವೇರು ಒಂದು ನಮ್ಮ ಪಿಲಿ ನಡಕೆದ ಒಂಜಿ ಪೆರ್ಮೆ ಇನಿ ಅಂಚಿತ್ತಿನ ಪಿಲಿ ನಲಿಕೆಗೆ ಲೋಕ ಮಾನಾದಿಗೆ ತಿಗಂದನು ಅಂಚಿತ್ತಿನ ಪಿಲಿ ನಲಿಕೆ ಇನಿ ಅಜ್ಜ ತತ್ತೊಂದುಂಡು ಪಂಪಿನ ಪಾತಿರಲ ಅಲ್ಪಲ್ಪಕ್ಕೇನು ಬರೊಂದುಂಡು ಅವು ಅಂಚ ಅವರ ಬಲ್ಲಿ ನಮ್ಮ ಪೆರ್ಮದ ತುಳುವನಾಡದ ಒಂಜಿ ಕಲೆ ಪಿಲಿ ನಲಿಕೆ ಅಂಚನೆ ಉರಿಯೋಡು ಮೂಲದ ಸ್ವರೂಪ ಎಂಚನ ಉಂಡ ಅವೇನು ಒರಿಪಾದೆ ದುಂಬು ಒತ್ತಡು ಪಂಪಿನ ದಿಟ್ಟಿಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ದ ಗುರುಕಾರಿ ಮಿಥುನ್ ರೈ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಟ್ಟಿಂಚಿತ್ತಿನ ಒಂಜಿ ಲೇಸು ಪಿಲಿ ನಲಿಕೆ 2014 ಪಂಥ ಈ ಪಂಥದ ಈ ಸಂಚಿಗೆ ಇತ್ತೆ ತನ್ಕುಲೆ ಪಿಲಿ ನಲಿಕೆದ ಚಾತುರ್ಪುನ ಮೆರಪವರ ಬರೊಂದುಲೇರ್ ಬಂದುಲೆ ವಿವೇಕ್ ನಗರ ಬಳ್ಳಾಲ್ ಬಾಗ್ ಮೊಕಲೇನೆ ದುಕನ್ಗ ಮಲ್ಲ ತಾಟಿದ ಒಟ್ಟು
ಪಿಲಿ ನಲಿಕೆದ ದುಂಬುದ ಎಗ್ಗಿಡು ಇತ್ತೆ ಬರ್ಪಿನ ಚಿತ್ರನ ಕೂಟ ಶ್ರೀ ಸತ್ಯಸಾರಮಣಿ ವಿವೇಕನಗರ ಮುಕುಲು ಅಕಲ್ನ ಪ್ರವೇಶ ಇಂಚೆತ್ತರಿಂದ ಪಂಡ ಒಂಜಿ ಮರ್ಗಿಲಿಡ್ದು ಚಿಟಿಕಿದ ಗೊಬ್ಬುದ ಒಟ್ಟಿಗೆ 4 ಕಾರಣ ಒಯ್ತೊಂದು ನಡು ಕಲಕ್ ಬತ್ತದು 5 ಬಕ್ಕ ಮಂಡೆ ಪಿಲಿತ್ತ ಆ ದೇಕಿ ಬಾರಿ ಪೊರ್ಲು ದಯಗಂದು ಪಂಡ ಆ ಮಂಡೆ ಪಿಲಿ ಸೊಂಟು ಕೈ ಕೊರ್ದು ಆ 4 ಮರ್ಗಿಲ್ಗಳ ಮಂಡೆ ಪಿಲಿ ಮಂಡೆನದಿ ಒಂದು ಮಂಡೆಡು ಗೊಬ್ಬಿನ ಚಿತ್ತನ ದೇಕಿ ಬಾರಿ ಪೊರ್ಲು ಆಯ್ತ ಒಟ್ಟಿಗೆ ನನ್ನದಾದ ಅಂದು ಪಂಡ ಅಕಲ್ನ ಸುತ್ತು ಮರ್ಗಿಲ್ದ ಗೊಬ್ಬುಲ ಬಾರಿ ಪೊರ್ಲ
ಬತ್ತಿ ನಡೆದು ಬೊಕ್ಕ ಧರಣಿ ಮಂಡಲ ಮಧ್ಯದೊಳಗೆ ಇನ್ಪಿಚ್ಚಿತ್ರ ಪದ್ಯದ ಒಟ್ಟಿಗೆ ಬ್ಯಾಂಡ್ ದಕಲು ತಾಸೆ ದಕಲು ಬಾರಿ ಸೋಕುದ ತಾಸೆ ಈತಿನೆಟ್ಟ ಬೈದಿನ ಕೆಲವು ತಾಸೆಲೆಡೆ ಉಂದುಲ ಒಂಜಿ ವಿವೇಕನಗರದ ಅಕಲ್ನ ತಾಸೆ ಬಾರಿ ಪೊರ್ಲುದ ದಯಗಂದು ಪಂಡ ಅಕಲು ಬರೊಂದು ಇತ್ತಿಲಕ್ಕನೆ ಅಕಲ್ನ ಪೆಟ್ಟಿಗೆ ತಕ್ಕ ಮೊಕಲ್ನ ನಲಿಕೆ ತಕ್ಕ ಅಕಲ್ನ ಪೆಟ್ಟು ಐಕೆ ತಕ್ಕ ಮೊಕಲ್ನ ನಮ್ಮ ಬ್ಯಾಂಡ್ ದಕಲು ಇಂಚ ಒಟ್ಟುಗು ಒಂಜಿ ಮರ್ಗಿಲ್ಡು ಅಕಲು ನಲ್ತೊಂದು ಬತ್ತಿರಂದಾಂಡ ಬೊಕ್ಕೊಂಜಿ ಮರ್ಗಿಲ್ಡು ಪಾವೋಲು ತಾಸದ ಪೆಟ್ಟು ಮಂಡ್ಯ ಪಿಲ್ಲಿತ ದೇಕಿ ನಾನು ಒಂಜಿ ಬೊಕ್ಕೊಂಜಿ ಐಟ್ಲ ವಿಶೇಷವಾದ ಪನ್ಪಿನಿಂದ ಪಂಡ ಆ ಬ್ಲ್ಯಾಕ್ ಟೈಗರ್ ಕಪ್ಪು ರಂಗನ ಒಯ್ತದು ತನ್ಕಲ್ನ ಮಾತ ದಾದ ಶಕ್ತಿ ದಾದ ಉಂಡ ಅವ್ರ ಮಾತ ತೋಜನ ಚಿತ್ರ ಕೂಟ ಅವು ವಿವೇಕನಗರದ ಸತ್ಯ ಸಾರಮನಿ ಮೊಕಲು.
ಚಿಟಿಕಿತ್ತ ಗೊಬ್ಬುಡು ಬೆತೆ ಬೇತೆ ದೇಕಿ ನಮ್ಮ ಪನ್ನೊಂದು ಬೈದಿನಕಲು ಅತ್ತಂದಂಡ ನಮ್ಮ ಕಣ್ಣಾರ ತೂವೊಂದು ಬೈದಿನಕಲು ಐಟು ಏತು ನಮ್ಮ ಗೊಬ್ಬುನು ನಮ್ಮ ಮರ್ಗಿಲ್ ಪಗಪೋನ ಆತು ನಂಗೆ ತೂಪಿನ ಕಣ್ಣಿಗೆ ಅತ್ತಂದಂಡ ನಂಗೆ ಜನಮಂದಿಗೆ ಅವು ಖುಷಿ ಆಪೋಣ ಅಂಚಿತ್ತಿನ ಒಂಜಿ ಕುಸಿತ ವಿಚಾರದಾದ ಅಂದ ಪಂಡ ಈ ಬ್ಲ್ಯಾಕ್ ಟೈಗರ್ದ ಪಲ್ಟಿ ಗಿಲ್ಟಿ ಎಂಚ ಇತ್ತನ ಆಯ್ತ ನಡುಟು ಮೊಗಲು ನನೊಂಜಿ ಮರ್ಗಿಲ್ಡು ಮೂಜಿ ಜನ ಒಟ್ಟು ಸೇರೊಂದು ಪಾವೋಲ್ದ ಎತ್ತಿನ ಚಿತ್ರ ಪೊರ್ಲು ಪಾವೋಲ್ದ ಪಜ್ಜೆ ಅವು ಅಂತ ಮಿತ್ತು ಬೈದಿಜಿಂದಲ್ಲ ಬಾರಿ ಸೋಕುದ ಪಾವಲು ಆಂಡಲ ಆ ದೇಕಿಗೆ ಸರಿಯಾದ ಮೊಗಲು ತನಕಲ್ನ ನಲಿಕೆನು ನಮ್ಮ ದುಂಬುತ್ತಿತ್ತೆ ಬ್ಯಾಂಡ್ ತಾಸದಕಲ್ನ ಪೆಟ್ಟದ ಒಟ್ಟಿಗೆ ಪಲ್ಟಿನ ಪಾಡೊಂದು ಬತ್ತಿನ ಚಿತ್ರ ಈ ಒಂಜಿ ಸತ್ಯ ಸಾರಮಣಿ ವಿವೇಕನಗರ ಮೊಕುಲು ದುಂಬುದ ಆಕಲ ಪಲ್ಟಿ ಎಂಚತ್ರಂದ ಪಂಡ ಒಂಜಿ ಕಾರಡ್ದು ದೆತ್ತು ದಕ್ಕು ನಂಚಿತ್ತನ ಬೊಕ್ಕೊಂಜಿ ಮಾರು ಉಂತಿನಾಲ್ ಪಡ್ದೆ ಪಿರ ಮಗತ ಆಕುಲು ಮರ್ಗಿಲ್ ಪಗಪ್ ನಂಚಿತ್ತನ ಬೊಕ್ಕೊಂಜಿ ನಾನು ವಿಶೇಷವಾದ ಏರ್ಲ ಮಲ್ಪಂದಿ ನಂಚಿತ್ತನ ಒಂಜಿ ಮಕ್ಕಳ ತಾಕತ್ತದ ಪಂಡ ಕುರ್ಚುನು ಪಿಂಕಂದ ಪಚ್ಚಲ್ಡ್ ದಿವೊಂದು ಅವು ಚೂರ್ಲ ನೆಲಕ್ಕೆ ತಾಗಂದಿಲಕ್ಕ ಅಲ್ಪರ್ದು ಆಕುಲು ಪಲ್ಟಿ ಪಡ್ದಿನ ಈತು ಕೂಟೋಲಿಡ್ ನಮ್ಮ ಶ್ರೀ ಸತ್ಯ ಸಾರಮಣಿ ವಿವೇಕನಗರದ ಆಕುಲು ಸುರು ಒಂದು ಪನವಲಿ ಹತ್ತು ನಿಮಿಷ ಉಂಡು. ಕೇರಿದ 10 ನಿಮಿಷ.
ಅಕೇರಿದ 5 ನಿಮಿಷಪ್ಪನು ಅಕೇರಿದ 5 ನಿಮಿಷ ಗೊಬ್ಬುಡು ನಮ್ಮಕ್ಕೆ ಕಲಪಾರ್ದು ಗೊಬ್ಬೊಡಿಗೆ ಕಲಪಾರ್ದು ಗೊಬ್ಬುನ ಆ ಗೊಬ್ಬೆ ಪೊರ್ಲು ಅಂಡ ಮಕ್ಕಳ ಕಲತ್ತ ಗೊಬ್ಬು ಒಂಚೂರು ಕಡಿಮೆ ಅಂದು ತೋಜು ನಾನು ತಪ್ಪೊಂದು ಪನ್ಪುಜಾನೆ ದಯಗೆ ಬಂದು ಅಕ್ಕಲ ಅಭ್ಯಾಸ ಮಲ್ತೊಂದು ಬೈದಿನ ಚಿತ್ರ ಆ ರೀತಿ ಅಂಚ ಉಂಡು ಐದು ಬೊಕ್ಕ ಅಕ್ಕಲ್ನ ಒಟ್ಟುಗು ಪಾವುಲ್ ದೆಪ್ಪನ ಆವಡು ಅತ್ತೊಂದಂಡ ಪಾವಲಿ ದೆಪ್ಪನ ಆವಡು ಪಾವಲಿ ದೆಪ್ಪನ ಒಟ್ಟಿಗೆ ಆ ಬಟ್ಟಲನ್ನ ದೆತ್ತದು ಆ ಒಂಜಿ ಲಕ್ಕಂದೆ ಅಲ್ಪರ್ದಲೆ ತಿರ್ಗೊಂದು ಪೋದು ಐದು ಬಕ್ಕ ತಾನು ಲಕ್ಕದು ಉಂತದು ಬಾರಿ ಪೊರ್ಲುಡು ಅವೇನು ಆ ಒಂಜಿ ಅಕಲ್ನ ಆ ಒಂಜಿ ಬೇಲೆನು ಮಲ್ತದೇರಿ ಅಂಚಿತ್ತಿನ ಈತ ಪಾವಲಿಲೆಡೆ ಆ ಬಟ್ಟಲ್ನ ಮಂಡಕಂತ ಪಾರ್ದು ತಿರ್ಗದಿನೆಟ್ ವಿವೇಕನಗರದಕ್ಕೂ ಸೂರು ಒಂದು ಮೂಜಿ ನಿಮಿಷ ಅಕೇರಿದ 3 ನಿಮಿಷ ರೆಡ್ ಅಕೇರಿದ 2 ನಿಮಿಷ ನನ್ನ ಒಂಜಿ ಮರ್ಗಿಲಿಂದ ಪನ್ಪುಡು ದಂಡ ಯಾನು ವಿಶೇಷವಾದ ಮಕ್ಕಳಿಗೆ ಸ್ವಲ್ಪ ಸಂದಾಯತ ಮಲ್ಪುನು ಬ್ಲ್ಯಾಕ್ ಟೈ ಕರ್ದ
ಆ ಕಪ್ಪುದ ರಂಗ್ ಒಯ್ತದ ಚಿಟ್ಟೆಪಿಲಿ ದಾದ ಇತ್ತನ ತನಕನ ಇಡೀ ಏತ್ ಎನರ್ಜಿ ಉಂಡ ಏತ್ ತಂಕ ತಾಕತ್ತುಂಡ ಅವನು ಇಡೀ ಕಲಟ್ಟು ತೋಜದಿನ ಮೊಕಲ ಕೂಟದ ಒಂಜಿ ಆ ನಲಿಕೆ ಅವು ಬ್ಲ್ಯಾಕ್ ಟೈಗರ್ದ ದಯಂದು ಪಂಡ ಸುರೂರ್ದು ಬತ್ತದು ಕಡೆ ಮುಟ್ಟಲ ನಮ್ಮ ಕಣ್ಣಿಯಕ್ಕಾಲೊಂದು ತೂವೆ ಅಂದಾಂಡ ಬ್ಲ್ಯಾಕ್ ಟೈಗರ್ದ ಗೊಬ್ಬುದಾತು ಬೇತೆ ಗೊಬ್ಬುದು ಜೇರ್ನತ್ತು ಗೊಬ್ಬುದಿರೆ ಅಲ್ಕ ಅಕ್ಲಿಗೆ ಬೋಡ್ತಿನದು ಗೊಬ್ಬುದಿರೆ ಆಂಡ ಬ್ಲ್ಯಾಕ್ ಟೈಗರ್ದ ಬಾರಿ ಸೋಕುದ ಎನರ್ಜಿ ಆಯ್ತು ಒಟ್ಟಿಗೆ ಆಗಲ್ನ ಆರ್ನ ಪಲ್ಟಿ ಆ ಉದ್ಯೋಗಲ ಒಂಜಿ ನಿಮಿಷಲ ಅಂಚೆ ಉಂತಂದೆ ಉದ್ಯೋಗ ಪಲ್ಟಿ ಪಾಡೊಂದು ಅವು ಸುತ್ತು ಮರ್ಗಿಲ್ದ ಪಲ್ಟಿ ಆವಡು ಅತ್ತ ನಡುತ್ತ ಪಲ್ಟಿ ಆವಡು ಅದು ಉಂತುದಿನ ಪಣೆ ಅಲ್ಪ ಪಿರ ಮರ್ಗಿಲ್ದ ಪಲ್ಟಿ ಆವಡು ಒಂದು ಮಾತ ವಿಭಾಗಗಳಾರೆ ಏತು ತಾಕತ್ತುಂಡು ಆತೇನು ಮಲ್ತಿದ್ದೀರಿ ಒಂಜಿ ಕಲಾವಿದೆ ಮಲ್ಪೋಡ ಏನಂಚಿತ್ತಿನ ಬೇಲಿನ ಆ ಬ್ಲ್ಯಾಕ್ ಟೈಗರ್ ದಾರ ಮಲ್ತಿದ್ದೀರಿ ಅದಕ್ಕೆ ನಿಜವಾದಲೇ ನಮ್ಮ ಸೊಲ್ಮೆ ಸಂದಾಯಿತ ಮಲ್ಪೋಡೆ ಹೊರತು ಮುಗಿದಂಡ ಬಂದಿಲ್ಲ ಪಿಲಿತ ಗೊಬ್ಬು ಅವು ಸಾಧಾರಣದ ಗೊಬ್ಬತ್ತು ಆತು ನಂಗೆ ಅಭ್ಯಾಸ ಹತ್ರ ಮಾತ್ರ ಸಾಧ್ಯ ಉಂಡು ಎಂಗಳು ಸುರುಡ್ದಿಂಚಿಲ ಪನೊಂದು ಬೈದ ಏರೆಗು ಗೋದಾದ ಗೊಬ್ಬುದ ಒತ್ತೆ ಗೊಬ್ಬುದ ಪೊಲಬು ಉಂಡ ಅಂಚಿತ್ತಿನಕ್ಲಿಗೆ ಮಾತ್ರ ಪಿಲಿನ ಗೊಬ್ಬುಲಿ ಇಜ್ಜಿಂದಂಡ ಆಯ್ತಾ ಪಾವಲ್ದ ಪಜ್ಜೆ ದೆಪ್ಪೆರೆ ನಂಗೆ ಬಂಗ ಉಂಡು ದಯಗೆಂದು ಪಂಡ ಇನ್ನು ಏತು ಪಾವಲೊಂದು ಕೆಂಡಲ ಕೆಲವು ನಮ್ಮ ಇತ್ತದ ಹೊಸತ್ತು ಪಿಲಿ ತಕ್ಲಿಗೆ ಪಾವಲ್ದ ಪಜ್ಜೆಲ್ಲ ಗೊತ್ತುದಂತೆ ಪೋವು ಅಂಚಿತ್ತಿನ ದೇಕಿಡೆ ಬಾರಿ ಪೊರ್ಲುಡು ನಮ್ಮ ಎದುರುಡು ಈ ಒಂಜಿ ಪಂಥದ ಕಲೆಕ್ಟ್ ತನಕಲ್ನ ಸಾಧ್ಯತೆನು ತನಕಲ್ನ ತಂಕ ತಾಕತ್ತನ್ನು ತೋಜಾಯಿನ ಅಂಚಿತ್ತಿನ ಶ್ರೀ ಸತ್ಯಸಾರಮಣಿ ವಿವೇಕನಗರ ಮಕ್ಕಳಿಗೆ ನಮ್ಮ ಸೊಲು ಇತ್ತದು ಮೇನು ಸಂದಾಯಿತ ಮಾಡ್ತಾರೆ ಪೊರ್ಲ ಗಂಟದ ಪಿಲಿತ ನಲಿಕೆ ಮಲ್ತೇರು ಇತ್ತ ಅಕಲ ಪೊರ್ಲು ಏತಾಣದಕ್ಕೆ ಏನು ಚಿತ್ತಿನ ಪೊರ್ತು ತೂಂಕುದು ಲತ್ತದು ಅಜತ್ತದ ತೀರ್ಪು ಕೊರಲ್ಲರೆ ಕೆ ಬೇಜಾರು ಸುರುಕಾದ ಇನ್ನ ತೀರ್ಪಿಗೆ ಏನಾರು ತುಂಬು ಶೇಖರ್ ನಮ್ಮೊಟ್ಟುಗಲ್ಲರು ಏತ್ ವರ್ಷದಿಂದ ತಯಾರಿ ಮಲ್ತಿದ್ದೀರಿ ಏತ್ ವರ್ಷ ಪಿಲಿ ಪಾಡ್ದೇನೆ ಒಂಜಿ ಕೇಂಡೋನ್ಗ ಶೇಖರ್ ಏತ್ ವರ್ಷ ಪಿಲಿ ಪಾಡ್ದಾರ ಯಾನೊಂಜಿ 3-4 ವರ್ಷ ಆತಿ ಇಂಚ ತೂದೆ ಮಾತೆಲ್ಲ ಬಂದ ಮೇರೆ ಒಂಜಿ ಅನುಭವದಾರ ಈ ರೇತ್ ವರ್ಷ ಬಾರ್ದ ನಾನು ಕಾರ್ ಸೆಟ್ಗೆ ಪಾಡೊಂದಿತ್ತೆ ರಘುನಾಥ್ ಶೆಟ್ಟಿ ಬಂದರು ಅಂಚ ಹಿಡಿದು ಬಕ್ಕ ಮಕ್ಕಳು ಒಂಜಿ ಪಿಲಿ ಜಾಪಡಾರು ನಮ್ಮನೆ ಜವನೆ ಅಂಚ ಮಾತೆರ್ಲ ನಮ್ಮ ಒಗ್ಗಟ್ಟು ಒಂಜಿ ಪಿಲಿ ಜಾಪಡಾಗ ಇಚ್ಚಾಪುರ ಕ್ಯಾಸೆಟ್ ತೂದೆ ಎಂಗ್ಲು ಕಲ್ತದಿನಿ ಎಂಗ್ಲೆ ಬಕ್ಕ ಅದೆಲ್ಲ ಒಂದು ಟ್ರೈನಿಂಗ್ ದೆಲ್ಲ ಇಜ್ಜಿ ಅಂಚ ಪಂತೋಗತ್ರ ಏತ್ ತಯಾರಿ ಮಲ್ದಾರ ಏತದಿಂತ ತಯಾರಿ ನೆಕ್ಕಾತ್ರ ಎಂಕ್ಲು ಇಂಚೆ ಪಂಡ ಇಂಚೆ ಹೆಚ್ಚಿನಕ್ಲು ಪೂರ ಎಂಕ್ಲು ಪಿಲಿ ಪಾಡ್ನಕ್ಲೆ ಅಕ್ಲೆ ಪಂಡ ಪ್ರಾಕ್ಟೀಸ್ ಅದು ಉಪ್ಪುಂಡು ಅಂಚದುಪ್ಪುನ ಎಂಕ್ಲೆ ಸುರುತಾನಿ ಊದು ಪಾಡ್ನೆ ಅವು ನಲ್ತದು ಪೂರ ಅವಿಟ್ಟು ಒಂಜಿನೊಟ್ಟು ಎಂಕ್ಲು ಮಲ್ಪು
ಗೊಬ್ಬು ಮಾತ ಅನುಭವ ಅಂಚಾತ್ರ ಹೆಚ್ಚ ತಯಾರಿ ಬೋಡುಂದಿಜ್ಜು ಅನ್ಪೇರು ಪೇಜಾರ ಇರ್ತದ ಅನ್ಪರ್ ನಮ್ಮ ವಿಭಾಗಡು ದಾದಪುರ ಉಂಡ ಇತ್ತ ಬಗೆಟ್ ಎಡೆನ ಪುಣ್ಯತ್ತೇರು ಅಂಚೆನೊಂಜಿ ಬೇರೆ ಎಂಕ್ಲ ಮಿಥುನ್ ರೈ ಆರ್ಲೊಂಜಿ ಬತ್ತು ಸ್ಟೇಟ್ ಮೂಲು ನಲಿಪೋಡು ಒಂದು ಎಂಕ್ಲೊಟ್ಟಿಗೆ ಏನೊಂದು ಕೇಳಿಜಿ ಆಕೇರಿಗೆ ಮಿಥುನ್ ರೈ ಬತ್ತೆ ನಾಲಿ ಪಡೋದಕ್ಕೆ ಏನೊಂದು ಲೆರ್ತೋಕ ಆಕೇರಿ ದಾದಾ ಬಂತೋಕ ಎತ್ತ ತೀರ್ಪು ಸುಮಾರು ಹೆಲ್ಪ್ ಮಾಡ್ತಿದ್ದೀರಿ ಸರಿ ಅದಕ್ಕೆ ಎಂಕ್ಲೊಟ್ಟಿಗೆ ಕೋಆರ್ಡಿನೇಷನ್ ವೆರಿ ಗುಡ್ ದೇಗಂದು ಬಂಡ ಆ ಸುತ್ತು ಬತ್ತದ ನಲಿಪಿನ ನಲಿಕೆ ಬಾರಿ ಪೊರ್ಲು ಬೊಕ್ಕ ಬ್ಲ್ಯಾಕ್ ಟೈಗರ್ ಓಲ್ಲೇರಿ ಸೂಪರ್ ಸ್ಟಂಟ್ ಮಗ ಸ್ಟಂಟ್ ಸೂಪರ್ ಅವೇ ದೇಪಂಡ ಆ ಸ್ಟಂಟ್ ಇಡ್ಲು ಒಂಜಿ ಸ್ಪೀಡ್ ಇತ್ತೇನು ಬೊಕ್ಕ ಪಾವೋಲುಂಡು ಬೊಕ್ಕ ನಮ್ಮ 11 ವಿಭಾಗದ ದಾದ ಉಂಡ ಹೆಚ್ಚಿನ ವಿಷಯ ಮಾತಲ್ಲಿ ಟಚ್ ಮಲ್ದೇರಿ ಒಂಜಿ ಮುಡಿ ಒಂಜಿ ಮೈನಸ್ ಅಂತ ತೋಚುಂಡು ಮುಡಿ ಹಾಕು ನಾಲ್ಕು ಪಿಲಿತಾರೆ ಪಿದೆ ಇತ್ತೇರಿಗೆ ಬಾಕಿದ 15 ಜನ ಉಲ ಇತ್ತೇನೆ ಅಂಚೆ ಸಮಸ್ಯೆ ಅನ್ಕಲ್ಲ ಅದೇ ಸರಿ ದುಂಬಗ ಅವೆಲ್ಲ ಸರಿ ಮಾಡ್ತಾರೆ ವೆರಿ ಗುಡ್ ಮಿಥುನ್ ಇರ್ತದ ಅನ್ಪರ್ ಬಹುಶಃ ಇನ್ನಿತ ಪಿಲಿನಲಿಕೆದ ಅಕ್ಯಾರಿದ ತಂಡ ಇನ್ನಿತ ಕಾಂಪಿಟಿಷನ್ ಎದ್ದೆತ್ತನ್ ಪಂಡ ಪೂರ ತಂಡ ಎಲ್ಲ ಒರಿಯರ್ ಅಸಲೇ ಎತ್ತೇರು ಹೊರತು ಕಮ್ಮಿ ಇಜ್ಜಂಡು ಐಂಚ ಉಪ್ಪುನಾಗ ಒಂದು ಸತ್ಯ ಸಾರಾಮಣಿ ಬಲ್ಲಲ್ ಭಾಗದ ತಂಡ ಬರ್ಪಿ ವರ್ಷ ನೆರ್ದಲ 1000 ರೂಪಾಯಿ ಜಾಸ್ತಿ ಎಡ್ಡೆ ಮಲ್ಪೋಡು ದಾಯಪಂಡ ಇನ್ನಿತ ತಂಡ ನಿಕ್ಕಲ್ನ ಒಂಜಿ ಮುಡಿ ಹಾಕದಿಜ್ಜಾರು ದಾಯಪಂಡ ಎಂಕಲ್ನ ಈ ರೂಲ್ಸ್ ದಟ್ ಎಂಕುಲ್ ಪಂದಿತ್ತ ಮುಡಿ ಹಾಕೋನ ಕಡ್ಡಾಯ ಅಂದು 2 ಇಂಚಿನ ಬಂಡ ನಿಕ್ಕಲ್ನ ಕೋಆರ್ಡಿನೇಷನ್ ಭಾರಿ ಶೋಕಿತ್ತಂಡು ಅಂಚನೆ ತಾಸೆದಕ್ಕುಲ್ಲ ಎಡ್ಡೆತ್ತೇರು ಆಂಡ ಬರ್ಪುನ ವರ್ಷ ನೆಡ್ದು ಎಡ್ಡೆ ಮಲ್ಪೋಡೊಂದು ಅನ್ನೋ ಒಂಜಿ ಆಸೆ ಎಲ್ಲ ಅಭಿಪ್ರಾಯ ಅಲ್ಲ ಎತ್ತೆ ನಮ್ಮ ಮಂತ್ರಿಲೈನ ರಮನಾಥ್ ರೈ ಮೇರಡಕ್ಕೆ ಅನ್ನೋ ಚಿತ್ರಣ ಪಡ್ತು ಮಿಥುನ್ ರೈಕುಲು ಪಂಡ್ಲೆಕ್ಕನೆ ಬಹುಶಃ ಜವನಿರು ಎಲ್ಲೆಲ್ಲಿ ಜವನಿರು ಅಕ್ಲಿಗೆ ಸಾಧ್ಯವಾದ ಮಟ್ಟಿಗೆ ಮಾತೆಲ್ಲ ಒಗ್ಗಟ್ಟಾದು ಒಟ್ಟಾದು ನಲ್ದಿರು ಅಂಚ ನನ್ನ ದುಂಬುದ ಸ್ಪರ್ಧೆಡು ನಿಖಿಲ್ ಖಂಡಿತವಾದ ಸ್ಥಳೀಯ ಒಂಜಿ ತಂಡ ಅದು ಬಹುಶಃ ಅದ್ಭುತವಾದ ಮಲ್ತದು ಒಂಜಿ ಎಡ್ಡೆ ಪುದರ ಕಡಪನಂಚಿನ ತಂಡದ ಪ್ರಾಥಮಿಕ ಪಜ್ಜೆ ನಿಖಿಲ್ ಉಂಡು ಬಂದು ನಾನು ಅರ್ಥ ಮಲ್ತೊಂದು ಬಹುಶಃ ಮಾತಾ ಗೊಬ್ಬುದ ಮಾತಾ ಮಾರ್ಗಿಲಿಡ್ಲ ಒಂಜೊಂಜಿ ಐಕೆ ಸ್ಪರ್ಧೆಡು ಒಂಜಿ ಮಾರ್ಕ್ ಕೊರ್ಪುನ ಒಂಜಿ ಉಂಡು ಮಾತಾ ಮಾರ್ಗಿಲಿಡು ನಿಖಿಲ್ ಮುಡಿ ದಕ್ಕುನನ್ನ ಮತ ಮಲ್ಪೊಡ ಆಯ್ನನು ಬಹುಶಃ ಬರ್ಪಿ ವರ್ಷ ಮುಡಿರ್ದತ್ತು ನಿಖಿಲ್ ಕುರಿ ದಕ್ಕುನಂಚಿನ ಶಕ್ತಿ ನಿಖಿಲ್ ದೇವರು ಕೊರಡು ಅವಕಾಶ ಇಜ್ಜಿ ಸರ್ ಎತ್ತ ಕುರಿ ಹಾಕು ಲೆಕ್ಕ ಇಜ್ಜಿತ್ತೆ ಮೈದಿನ್ ಬಾವೇರ್ ದಾದನ್ ಪೇರಿಗೆ ಸತ್ಯ ಸಾರಮಣಿದ ಈ ಪುಲಿತ ತಂಡ ಬಹುಶಃ ಜವನ ಪಿಲಿಕ್ಕಲು ಇನಿ ಲಾಸ್ಟ್ದ ಒಂಜಿ ಶೋ ತೊಜಿಪಾಂಡು ಈ ಜವನ ಪಿಲಿಕ್ಕಲು ಒಂಜಿ ಗ್ರೂಪ್ ಅದು ಆ ಶೋ ತೊಜಿಪಾಯಿನಂಚಿನ ಒಂಜಿ ಶೋ ಬಾರಿ ಎಡ್ಡೆತ್ತಂಡು ಬಹುಶಃ ದುಂಬುದ ವರ್ಷ ಆ ರೀತಿ ಮಿಥುನ್ ರೈಕಲ್ನ ಒಂಜಿ ಸಹಕಾರಲ ಆಶೀರ್ವಾದಲ ಈ ತಂಡಗೊಂಡು ಬಹುಶಃ ದುಂಬುದ ವರ್ಷ ಒಂದು ನನಾತ್ ಪಿಲಿಕುಲ್ ಮಂಡ ಇತ್ತ ದುಂಬುದ ಮಲ್ಲ ಪಿಲಿಕಲ್ನ ಮಾತ ಡ್ಯಾನ್ಸನ್ಲ ಒಂದು ಲಾಸ್ಟ್ದ ಪಿಲಿ ತೂತುಂಡು ಮಾತ ತೂದು ಬರ್ಪಿ ವರ್ಷಗೂ ಪೊರ್ಲುದ ಒಂಜಿ ಶೋನ್ ಮಲ್ಪು ಪಂಪಿನ ಧೈರ್ಯಡು ಬಾರಿ ಎಡ್ಡೆ ಆತ ನಿಖಲ ಕಾರ್ಯಕ್ರಮ ದುಂಬುಗ್ಲ ಐನಾತ್ ಮಿತ್ಕೊಂಡ್ಲೆ ಪಂಡ್ದೇನು ರೆಡ್ಡ ಪತ್ರ ವೇದಿಕೆ ಡೊಲ್ಲೇರು ಕೊಡೋರಿ ಬಿನ್ನೆ ಪ್ರಕಾಶ್ ಶೆಟ್ಟಿ ತುಂಬೆ ದಾದಾಪನ್ ಪೇರಿಕೆನ್ಗ ಸತ್ಯ ಸಾರ ಮನೆ ತಂಡದ ಕುಲ್ಲ ಎಡ್ಡೆ ರೀತಿ ನಲ್ತಿದ್ದೀರಿ ದಯಬಂಡ ಇನಿ ಒಂಜೊಂಜಿ ಟೀಮ್ ದಕ್ಕಲು ಅಕ್ಲ ಸ್ಟೈಲ್ ಬೇತೆ ರೀತಿ ಎಡ್ಡೆ ರೀತಿದ ಆಕರ್ಷಣವಾಯಿನ ಈ ಒಂಜಿ ಪಿಲಿನಲಿಕೆ ಗೊಬ್ಬು ಮಲ್ತೀರಿ ಐದ ಹತ್ರ ಈ ಪಿಲಿನಲಿಕೆ ಗೊಬ್ಬು ಮಲ್ತಿನ ಎಂಗ್ಲ ಮಿತ್ರರಾಯನ ಮಿಥುನ್ ರೈಕ್ಲಿಗೆ ಅಂಚನೆ ಕುಡೊಂಜಿ ಮಿತ್ರರಾಯನ ಶಿವಚರಣ್ ಶೆಟ್ರಿಗ್ಲ ಅಭಿನಂದನೆ ಸಲ್ಲಿಸದು ಮಾತೆರೆಗ್ಲ ಈ ಜಿಲ್ಲೆಡೊಂಜಿ ಪಿಲಿನಲಿಕೆ ತೂಪಿನ ಅವಕಾಶ ಮಲ್ತು ಕೊಡ್ತೀರಿ ಇದಕ್ಕೆ ದುಂಬುಲ ಈ ಪಿಲಿನಲಿಕೆ ಗೊಬ್ಬು ಈ ಜಿಲ್ಲೆಡು ಒಂಜಿ ಎಡ್ಡೆ ಗೊಬ್ಬು ಅದು ಉಪ್ಪಡು ಬಂಡದು ಯಾನ ಈ ಪೊರ್ತುಡು ಪಣಂದುಲ್ಲೆ ಅಂಚನೆ ವೇದಿಕೆ ಈ ಕ್ಷೇತ್ರದ ಕಾರ್ಪೊರೇಟರ್ ಆರ್ನ ರೆಡ್ಡು ನೀಡಿಕೊಂಡು ಬಂದು ಅನ್ನೋದಲ್ಲ ಪ್ರಥಮವಾದ ಎಂಗಲ್ ಒಂಜಿ SSC ನಾಯಕ ದಾದ ಮಲ್ಪೋಡು ಪಂಡದ ಆಲೋಚನೆ ಮಲ್ತನ್ನ ಇನ್ನೂ ಒಂಜಿ SSC ಜವನೇರ್ನ ಒಂಜಿ ಗೊಬ್ಬನ ನಮ್ಮ ಕುಡ್ಲದ ಸಂಸ್ಕೃತಿನ ತೋಜಾದುಗೋಡು ಪಂಡದ ಒಂಜಿ ಪಿಲಿನಲ್ಕೆದ ಕಾರ್ಯಕ್ರಮನ ಆಯೋಜನೆ ಮಲ್ತೇರು ಅರೆ ಮಿಥುನ್ ರೈಕ್ಲಿಗೆ ಅಭಿನಂದನೆ ಸಲ್ಲಿಸೊಂದುಲ್ಲೆ ಅಂಚನೆ ಎಂಗ್ಲ ಸತ್ಯಸಾರ ಮನಿ ಬಳ್ಳಾಲ್ ಬಾಗ್ ಮಕ್ಕಳು ಆರ್ಥಿಕತೆ ಮಸ್ತ್ ಕಮ್ಮಿ ಇತ್ತನಲ್ಲ ಬಾರಿ ಬಂಗಾಡ ಒಂಜಿ ಕುದ್ರೊಳಿಗೆ ಟ್ಯಾಬ್ಲೋ ಕೊನಪಿನ ವ್ಯವಸ್ಥೆನ ವರ್ಷಂ ಪ್ರತಿ ಮಲ್ತೊಂದುಲ್ಲೇರು ಎಡ್ಡೆ ನಲಿಕೆ ಮಲ್ತೊಂದುಲ್ಲೇರು ಮಕ್ಕಳು ದೇವಂಡ
ಕಾಂಡೇರಿಂಚ ಗೊಬ್ಬದು ಬಚ್ಚಿದು ಬೈಯಾಗ ಒಂಜಿ ಈ ಒಂಜಿ ಸ್ಪರ್ಧೆ ಮಲ್ಪೆರ ಪತ್ತಿತ್ತಂಡಲ್ಲ ಎಡ್ಡೆ ರೀತಿಯ ಮೂಲ ನಲಿಕೆಯನ್ನು ತೋಜಾದೇರಿ ಮಕ್ಕಳಿಗೆ ನನ್ನ ದುಂಬಾಗ್ಲ ಯಶಸ್ವಿ ಅವಾರ್ಡ್ ಪಂಡದೆ ನಾನು ಶುಭಾರೈಸೊಂದುಲ್ಲೆ ಬಂದುಲೆ ಒಂದು ಇನಿತೆಗೆ ಪಿಲಿ ನಲಿಕೆ 2014 ಸುರುತ್ತ ಇನಾಮು ಪಂಡ 2 ಲಕ್ಷ ರೂಪಾಯಿ ಎರೆಗೆ ಬಂದು ತೀರ್ಮಾನ ಪಿಚ್ಚಿದಿನ ಹೊರತು ಇನಿತೆಯಾಗಿರ್ದಾಕ ಪೋರ್ಸೋಲ್